ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಸಿಂಪಲ್ ಆದ ಬೇಕರಿ ಸ್ಟೈಲ್ಡ್ ಸೇಮಿಗೆ ಇಂಚ ಮಲ್ಪನೆ ತೂಕ ಐಕ್ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡಿದ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪಲೆ. ಸೇಮಿಗೆ ಮಲ್ಪೆರೆ ಫಸ್ಟ್ಗೆ ಒಂಜಿ ಬೌಲ್ಗೆ 2 ಕಪ್ ಕಡ್ಲೆ ಪೊಡಿ ಪಾಡುಡು, ನನ ಮಂಜಳದ ಪೊಡಿ, ಮುಂಚಿದ ಪೊಡಿ, ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೊಡು, ನಾನ 4 ಸ್ಪೂನ್ ದಾದ ಲೈಟ್ ಬೆಚ್ಚಾಯಿನ ಎಣ್ಣೆ ಪಾಡುಡು, ಮಿಕ್ಸ್ ಮಲ್ಪುಗ ನಾನ ಚೂರು ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ಪೊಡು, ನೆತ್ತ ಕನ್ಸಿಸ್ಟೆನ್ಸಿ ತುಲೆ ಇಂಚ ಉಪ್ಪೊಡು, ಇಂದು ನಾನ 10 ಮಿನಿಟ್ಸ್ ಮುಚ್ಚಿದು ದೀಕ ನಾನ ಸೇಮಿಗೆ ಮೇಕರ್ ಓಪನ್ ಮಾಡ್ದಿದೆ. ಉಲೈ ಫುಲ್ ಆಯಿಲ್ ಪೂಜೋಡು, ನಮಕ್ ನೆಟ್ಟು ಎಲ್ಲಿಯ ಕನ್ನದ ಚಿಲ್ಲಿಗೆ ತೊನುಗ,
ಆಯಿಲ್ ಪೂಜಿದು ರೆಡಿಯಾಂಡ್. ನನ ಫಿಕ್ಸ್ ಮಾಡ್ತಿದ್ದು ನೆಟ್ ಕಡ್ಲೆ ಪೊಡಿದ ಬಂದ ದಿಂಜಾವಡು. ಎಣ್ಣೆ ಕೊದಿರಿದೀತ. ಎಣ್ಣೆ ಕೊದಿನಗ ಬೇವು ಸೊಪ್ಪು ಪಾಡುಡು. ನನ ಸೇಮಿಗೆ ಮೇಕರ್ಡ್ ಸೇಮಿಗೆ ಮಲ್ಪುಗ. ಟೂ ಮಿನಿಟ್ಸ್ ಕಲರ್ ಚೇಂಜ್ ಆಪುಂಡು ಅಪಗ ಮಗರ್ದು ಪಾಡ್ಗ. ಜಸ್ಟ್ 2 minutes ಸೇಮಿಗೆ ರೆಡಿ. ಇಂಚಿನೇ ನಾನಲ ಪಾಡ್ಗ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಈ ವಿಡಿಯೋದ ತೀರ್ತು ತೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ದಿದೆ. ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲೆ. ನಮ್ಮ ಬೇಕರಿ ಸ್ಟೈಲ್ ದ ಸೇಮಿಗೆ ರೆಡಿ. ಒಂದು ಒಂಜಿ ಸಿಂಪಲ್ ಆದ ಮಲ್ಪುನಂಚಿನ ರೆಸಿಪಿ. ನಾನೊಂಜಿ ವಿಡಿಯೋ ಹೊಸ ರೆಸಿಪಿ ಆದ ತಿಕ್ಕಗ ಆಡೆ ಮುಟ್ಟ ಬಾಯ್.